ನಮ್ಮ ಊರುಡು ನಮ್ಮ ತುಳುನಾಡು ಸಂಶೋಧನೆಗೆಂದು ಪಂಡದು ಸರ್ಕಾರಡ್ದು ಅತ್ತಂಡ ಕೇಂದ್ರ ಸರ್ಕಾರಡ್ದು ಮಲ್ಲ ಒಂಜಿ ಐಕೊಂಜಿ ಪಣವು ದೀದು ಐನೊಂದು ಸಂಶೋಧನೆ ಒಂಜಿ ಯೂನಿವರ್ಸಿಟಿ ಲೆವೆಲ್ಡ್ ಮಲ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ನಡಪುಜಿ. ಒಂಜಿ ಕೆಲವು ಎಲ್ಲೆಲ್ಲ ನಡತ್ತಂಡಲ್ಲ ಇತ್ತೆ ಧರ್ಮಸ್ಥಳದಕಲ್ನ ಒಂಜಿ ಅಧ್ಯಯನ ಕೇಂದ್ರ, ಅಧ್ಯಯನ ಪೀಠ ನಮ್ಮ ಯೂನಿವರ್ಸಿಟಿ ಉಂಡು. ಅವು ಪ್ರೈವೇಟ್ ಅದು ಇಪ್ಪುನತ್ತಂದೆ ಸರ್ಕಾರಡ್ದು ನೆಕ್ ನಿಗದಿತವಾದ ದಾದಾನ್ಲ ಒಂಜಿ ಪಣವು ದೀದು ನಡಪುಜಿ. ವೇದಿಕೆಡ್ ಸೇರ್ದಂಚಿನ ಮಲ್ಲ ಬಿನ್ನೆರ್ನಕ್ಲೆ, ವೇದಿಕೆದ ಎದುರಿತ್ತಿನ ತುಳು ಭಾಷೆ ತುಳುನಾಡ್ದ ಅಭಿಮಾನಿಲೆ, ಅಂಚನೆ ಸೇರ್ದಿತ್ತಿನ ಮಾತಾ ತುಳು ಬಂಧುಲೆ, ಭಾರಿ ಸಮಯದಿಂಚಿ ತುಳುತ್ತ ಕಾರ್ಯಕ್ರಮ ಮಲ್ಪೊಡುಂದು ಪಂಡದು ಈ ತುಳು ವರ್ಲ್ಡ್ ಪನ್ಪುನ ಒಂಜಿ ಸಂಘಟನೆದ ಒಂಜಿ ನಿರೆಲ್ದಡಿಟ್ ಪೇಚಾಡೊಂದು ಪೇಚಾಡೊಂದಿತ್ತಿನ ಡಾಕ್ಟರ್ ರಾಜೇಶ್ ಆಳ್ವೆರ್ ಇನಿ ನಮ್ಮ ಈ ಕಾರ್ಯಕ್ರಮ ಮಲ್ಪೊಡು ಪಂಡದು ಒಂಜಿ ತಿಂಗೊಲು ದುಂಬೆ ಎಂಕ ಪಂಡದಿತ್ತೆರ್. ಆಂಡ್ಲ ಬೇತೆ ಒಂಜಿ ವೈಯಕ್ತಿಕ ಕಾರ್ಯಕ್ರಮ ಮಧ್ಯಾಹ್ನ ಪೋವಂದೆ ಇಪ್ಪೆರ ಸಾಧ್ಯ ಆವಂದೆ, ಇಡೆ ಬರಿಯರ ಸಾಧ್ಯ ಆವಂದೆ ಒಂಚೂರು ತಡಾದ ಬತ್ತೆ. ಅಂಚ ಸುರುಕು ನಿಕಲ್ನ ಮಾತಾಡಲ ಒಂಜಿ ಕ್ಷಮ ಕೇಂಡೊನ್ವೆ. ಈ ಶೋಕದ ಕಾರ್ಯಕ್ರಮ ತುಳುತ್ತ ಪ್ರಧಾನ ದೈವಲಾಯಿನ ಲೆಕ್ಕೇಸರಿ ಬಕ ಬೆರ್ಮೆರ್ ಪನ್ಪನಂಚಿನ ಒಂಜಿ ವಿಷಯಡ್ ಒಂಚೂರು ತುಳಿಪು ಆಲೋಚನೆ ಮಲ್ತ ನಮ. ಆಂಡ್ಲಂದು ಭಾರಿ ಮಲ್ಲ ವಿಚಾರ. ನೆಕ್ಕೆ ಎನ್ನ ಲೆಕ್ಕೋಡು ಒಂಜಿ ರಡ್ಡ್ ರಡ್ಡ್ ದಿನ ನಮ್ಮ ಪ್ರತಿ ಒಂಜೊಂಜಿ ವಿಷಯಕ್ಕೆ ಮಲ್ತಂಡಲ್ಲ ಯಾರಂದು ಆತ ವಿಷಯಲುಲ್ಲ. ಆತ ಪಾರ್ದನೊಡ ಅವಡು ಆತನ ಜಾನಪದೋಡ ಅವಡು ನಮ್ಮ ತುಳು ಇತಿಹಾಸ ನಾಡೊಂದು ಪೊಂಡ ಪ್ರತಿ ಒಂಜಿ ದೈವಗ್ಲ ಆತಾತ್ ಇತಿಹಾಸಲುಲ್ಲ. ನೆಟ್ ನೆತ್ತ ವಿಷಯಡ್ ಆಯ್ನ ಚರ್ಚೆ ಆತನ್. ಎಂಕೊಂಜಿ ವಿಷಯ ನೆನ್ಪಾಂಡ್. ಈ ಬೆರ್ಮೆರ್ನ ವಿಷಯಡ್ ಪಾತೆರ್ನಗ ಒಂಜಿ ಚಿಂತನೆ ಎಂಚ ಇತ್ತಂಡು ಪನ್ನಗ, ಪಾಕಿಸ್ತಾನದ ಒಂಜಿ ಹಳ್ಳಿ ಪ್ರದೇಶ, ಆ ಪ್ರದೇಶದ ಪುದರ್ ಪಿರಾಕ್ ಬಂಡದು. ಆ ಪಿರಾಕದ ಊರುಡು ಒಂಜಿ ಉತ್ಖನನ ಕೆಲಸ ಆನಗ ಐಟೊಂಜಿ ಮೂರ್ತಿ ದಿಕ್ಕುಂಡು, ಒಂಜಿ ವಿಗ್ರಹ. ಅವು ಎಂಚ ಇತ್ತಂಡು ಪನ್ನಗ, ಒಂಜಿ ಕುದುರೆದ ಮಿತ್ತು ಒಂಜಿ ನರಮಾನಿ ಕುಲ್ಲುದು, ಒಂಜಿ ಕಡ್ತಲೆ ಪತ್ತೊಂದು ಕುಲ್ದು ನಂಚಿನವು. ಅವೇನು ವಿದ್ವಾಂಸರು ತೂನಗ ನಮ್ಮ ತುಳುನಾಡಿನ ನಮ್ಮ ಬೆರ್ಮೆರೆನೆಂಚ ಆರಾಧನೆ ಮಲ್ಪ ಅವೇ ಪ್ರಕಾರ ಆ ಮೂರ್ತಿ ಇತ್ತನು. ಅವು ದಾಯ ಎಂಚ ತೋಜೊಂದಿತ್ತನು ಪನ್ಪನೆಕ್ ಐಕೊಂಜಿ ಆಧಾರ ಕತೆ ಎಂಚ ಪನ್ಪೇರು ಪನ್ನಗ, ನಮ ತುಳುಟ್ಟು ಒಂಜಿ ಪಾತೆರಡು ಪನ್ನಗ ಪಿರಾಕದಂದು ಪನ್ಪುನ ಒಂಜಿ ಪಾತೆರ ಪನ್ಪ. ಅವು ಹೆಚ್ಚಿನ ವಿದ್ವಾಂಸರು ಪನ್ಪೇರು ಅವು ಪ್ರಾಕ್ ಪನ್ಪುನ ಶಬ್ದೊಡ್ದು ಅಪಭ್ರಂಶ ಅದು ಪಿರಾಕ್ ಆತನಂದು. ಆಂಡ ಕೆಲವೇರು ಪನ್ಪೇರು ಒಂಜಿ ಕಾಲೋಡು ಈ ತುಳು ಜನಾಂಗದಕಲು ಉತ್ತರ ಭಾರತೊಡ್ದು ದಕ್ಷಿಣ ಭಾರತಕ್ಕೆ ಬತ್ತಿದೇರು. ಅಕಲ್ ಬನ್ನಗ ಅಕಲ್ ಇತ್ತನ ಊರು ಆ ಪಿರಾಕದ ಊರುನ ಅಕಲಿ ನೆನಪು ಮಲ್ತೊಂದು ಪಿರಾಕದ ಅಂದು ಪಂಡದು ಇತ್ತೆಲ್ಲ ಪಂಡೊಂದುಲ್ಲೇರಂದು ಪಂಡದು. ನೆತ್ತ ಮಿತ್ತ ಸಂಶೋಧನೆ ಮಸ್ತ ಓಡು. ದಾಯಂದು ಪನ್ನಗ, ನಮ್ಮ ತುಯ್ಯರ ಪೊಂಡ ಇತ್ತೆ ನಮ್ಮ ದಕ್ಷಿಣ ನಮ್ಮ ತುಳುನಾಡು ತಿಕ್ಕುನಂಚಿನ ಕೆಲವು ಪುರಾಪುಲು ಉತ್ತರ ಭಾರತ್ಲ ಉಂಡು. ಐಕ್ ಉದಾಹರಣೆ ಕೊರಡು, ನಮ್ಮ ಬಂಟ ಸಮುದಾಯಡ್ ಶೆಟ್ಟಿ ಪನ್ಪನೆ ಒಂಜಿ ಸರ್ನೇಮ್ ಉಂಡು ಪುರಾಪು. ಅವು ಇರು ಉತ್ತರ ಭಾರತದ ಪೋಂಡ ಅವು ಸೇಟಿ ಪಂಡದುಂಡು. ನಮ್ಮ ಬಳ್ಳಾಲಂದು ಪನ್ಪ, ಅಲ್ಪ ಬಲ್ಲ ಅಂದುಂಡು. ನಮ್ಮ ಚೌಟ ಅಂದ್ ಪನ್ಪ, ಅಲ್ಪ ಚೌಡ ಅಂದುಂಡು. ಇಂದು ಬಜಿ ಒಂಜಿ ಸಂಯೋಗನ ಅತ ನೆಟ್ಟು ದಾದಾನ್ಲ ಸಂಬಂಧ ಉಂಡ ಅಂದ್ ಪನ್ಪನೇನೆ ನಮ್ಮ ಸಂಶೋಧನೆ ಮಲ್ತದೆ ತೆರಿಯೋಡತ್ತಂದೆ ನಂಗೆ ಆ ತಂದಂದು ಅವನು ದಯ ಪನ್ನಗ ನಮ್ಮ ಈ ನಾಡೊಂದು ಪೊಂಡ ನೆಟ್ ಮಸ್ತ್ ಮುಟ್ಟ ಮುಟ್ಟದ ಶಬ್ದలు ದಿಕ್ಕುವ. ನಮ್ಮ ಊರುಡು ಕೊಟ್ಟಾರಿಂದುಂಡು, ಅಲ್ಪ ಕೋಟಾರಿ ಇಂದುಂಡು. ಅಂಚ ಅಂಚ ಸಂಶೋಧನೆಲು ಇಂಚಿನ ತುಳಿಪು ಕಾರ್ಯಕ್ರಮೋಡೇ ಆ ಒಂದು ಪೋಡತ್ತಂದೆ ನಮ್ಮ ಊರುಡು ನಮ್ಮ ತುಳುನಾಡು ಸಂಶೋಧನೆಗೆಂದು ಪಂಡದು ಸರ್ಕಾರಡ್ದು ಅತ್ತಂಡ ಕೇಂದ್ರ ಸರ್ಕಾರಡ್ದು ಮಲ್ಲ ಒಂಜಿ ಐಕೊಂಜಿ ಪಣವು ದೀದು ಐನೊಂದು ಸಂಶೋಧನೆ ಒಂಜಿ ಯೂನಿವರ್ಸಿಟಿ ಲೆವೆಲ್ಡ್ ಮಲ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ನಡಪುಜಿ. ಒಂಜಿ ಕೆಲವು ಎಲ್ಲೆಲ್ಲ ನಡತ್ತಂಡಲ್ಲ ಇತ್ತೆ ಧರ್ಮಸ್ಥಳದಕಲ್ನ ಒಂಜಿ ಅಧ್ಯಯನ ಕೇಂದ್ರ, ಅಧ್ಯಯನ ಪೀಠ ನಮ್ಮ ಯೂನಿವರ್ಸಿಟಿ ಉಂಡು. ಅವು ಪ್ರೈವೇಟ್ ಅದು ಇಪ್ಪುನತ್ತಂದೆ ಸರ್ಕಾರಡ್ದು ನೆಕ್ ನಿಗದಿತವಾದ ದಾದಾನ್ಲ ಒಂಜಿ ಪಣವು ದೀದು ನಡಪುಜಿ. ಐಕ್ ಬೋಡಾದ ನಮ್ಮ ಹೋರಾಟ ತುಳು ಎಂಟನೇ ಪರಿಚ್ಛೇದೊಡು ಸೇರೋಡು ಪಂದ್. ದಯಿಂದ ಪಂಡ ಪರಿಚ್ಛೇದಕ್ಕೆ ಸೇರಿ ಕೂಡಲೇ ದಾಲ ಮಲ್ಲ ನಂಗೆ ಗರಿ ತಿಕ್ಕುಂದತ್ತು. ನಮ್ಮ ಭಾಷೆದ ಮಹತ್ವ, ಭಾಷೆದ ಪರಪೋಕು ಅವು ಅಂಚೆನೆ ಇಪ್ಪುಂಡು. ಅಂಡ್ಲ ದಾಯ ಸೇರೋಡು ಪನ್ನಗ ಸೆಂಟ್ರಲ್ ಗವರ್ಮೆಂಟ್ ಏಯ್ಟ್ ಶೆಡ್ಯೂಲ್ಗೆ ಸೇರಿನಂಚಿನ ಭಾಷೆಲೆಗೆ ಏತೋ ಸವಲತ್ತುಲು ತಿಕ್ಕುವ. ನಮ್ಮ ಜೋಕುಲೆಗೆ ಕಲ್ಪರೆ. ಸರ್ಕಾರೊಡ್ದೇ ಐಕ್ ಬೋಡಾಯಿನ ಪ್ರೋತ್ಸಾಹ ಧನ ತಿಕ್ಕುಂಡು. ಬೊಕ್ಕ ನಮ್ಮ ಸಾಹಿತ್ಯ, ತುಳು ಸಾಹಿತ್ಯನ ತರ್ಜುಮೆ ಮಲ್ತದು, ಬೇತೆ ಬೇತೆ ಭಾಷೆಲೆಗ್ ತರ್ಜುಮೆ ಮಲ್ತದು, ಐತ ಒಂಜಿ ಏತ್ ಮಹತ್ವ ಉಂಡು ಪನ್ಪುನವು ಪಿದಾಯ್ದಕ್ಲೆಗೆಲ್ಲ ಗೊತ್ತಾಪುಂಡು. ಅತ್ತಂದೆ ಬೇತೆ ಭಾಷೆದನ್ ತುಳುಕು ಮಲ್ತದು ನಮ್ಮ ಸಾಹಿತ್ಯ ಎಲ್ಲ ಒಂಜಿ ಆಯ್ನಾತ್ ನಮ್ಮ ಅಭಿವೃದ್ಧಿ ಆವೊಡುಂದು ಪನ್ಪುನ ನಮ್ಮ ಜನಕುಲೆಗ್ ತೆರಿಯುಂಡು. ಅಂಚ ಈ ಸಂದರ್ಭಡು ಮಸ್ತ್ ವಿಚಾರಲೆ ಪಾತೆರಂದೆ ನಮ್ಮ ಬೊಡೈನಾಥ ನೆಟ್ ಬೇಲೆ ಮಲ್ತದ ನಮ್ಮ ಮಲ್ತೊಂದುಲ್ಲ ವೈಯಕ್ತಿಕ ನೆಲೆಟ್. ಇತ್ತೆ ರಾಜೇಶ್ ಆಳ್ವೆರಾಯರ ತಂಡ ಮುಲ್ಪ ಸೇರಿನಂಚಿನ ಮಾತಾ ತುಳು ಭಕ್ತರು ನಮ್ಮ ಒಂಜಿ ವ್ಯಕ್ತಿತ್ವ ವೈಯಕ್ತಿಕವಾದ ಒಂಜಿ ಇಂಟ್ರೆಸ್ಟೆಡ್ ಬತ್ತ ನಮ್ಮ ಮಲ್ತೊಂದುಲ್ಲ. ಅತ್ತಂದೆ ನಂಗೆ ಏರ್ಲ ಕಾಸು ಕೊರ್ಪೇರು ತಂಡ ಟಿ ಎ ಡಿ ಎ ಕೊರ್ಪೇರು ಪಂಡದು ಬತ್ತನಕಲ್ ಏರ್ಲತ್. ಅಂಚಾದ ಇಂದು ಖಂಡಿತವಾದ ನಾನೆಲ್ಲ ನಮ್ಮ ತುಳುನಾಡದ ಒಂಜಿ ಸಂಸ್ಕೃತಿನ ಒರಿಪಾಯರೆ ನಮ್ಮ ಪ್ರಯತ್ನ ಬತ್ತ ನಾವು ಫಲಿತೊಂದು ಪೋಪುಂಡು ಪಂಡದ ಮುಲ್ಪ ದೇವರಡ ನೆಕ್ ನನ್ಲಾತ್ ಅಭಿವೃದ್ಧಿ ಆವಣ ಕೇನೊಂದು, ನಿಕ್ಲು ಮಾತೆ ಬತ್ತನಕ್ಲೆಗ್ ಮುಲ್ಪ ಬತ್ತು ಪಾತೆರೆ ಅವಕಾಶ ಮಲ್ತು ಕೊರ್ನಕ್ಲೆ ಮಾತೆರೆಗ್ಲ ಎನ್ನ ರಡ್ಡ್ ಸೋಲೋಯ್ತು ಸಲ್ಮೆ ಸಂದಾವೊಂದು ನನ್ನದ ಪಾತೆರ. ನನ್ನ ಬಿನ್ನೇರ್ನಕ್ಲೆ ಆಯ್ನಾತ್ ಪಾತೆರ ಉಲ್ಲೆರ್. ಇಂದು ಆಯ್ನಾತ್ ಉತ್ತರೋತ್ತರವಾದ ನಂಗೆ ಒಂಜಿ ಎಡ್ಡೆ ವಿಷಯಲು ತುಳಿತು ಬರಡ್ಂದು ಪಂಡದು ಕೇನೊಂದು ಎನ್ನ ರಡ್ಡ್ ಪಾತೆರ ಮುಗಿತ. ಸೊಲ್ಮೆಲು.